ಕಾಪುದ ಬೆಲ್ಲೆ ಒಂದು ಕಾಪು ದೀದ್ ಕೊರ್ತಿಜ ಈ ಸಲ. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚಲಾರ ಬುಕ್ಕ ಚಾಪರ ಪರ್ದ ಎಣಿಕಲೆನ ಚಾಪರ ದತ್ತಿಜೆ ನನ್ನ ಪರ್ದ ಅವಳು ನಮ್ಮ ಬೈಜೇರು ಅಂಚಾದು ಎಂದು ಚಾರ್ಲಿ ದಾದನು ಬೇಲೆ ಮತ್ತೊಂದು Charlie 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 Charlie. ಬರ್ತೀನಿ ನಾನು ಇದು ದಿನತ್ತೆ ಹೊರ ಪೂಕ ಮಾತ್ರ ಜಾಸ್ತಿ. ಹಾಂ, ಇಂಬ್ಲಿಗೆ ಎಂತ ಕರೆಂಟ್ ನೆನಪಿಜ್ಜಿ. ಇಲ್ಲೊಂದು ಐತ ಮರ ನಂಗೆ ಕಿತ್ತೆ ಗೊತ್ತಾಯ ನಿಂಬಲ್ಲಿ ಚಿನ್ನ ಬಂಡೆದು ಒಂಜಿ ಕೊಯ್ಕ ಒಂದು ಕೊಯ್ಯರಿಜ್ಜೊಂದು ಮಲ್ಲ. ಹ್ಞೂ ಹ್ಞೂ ಇದೆಲ್ಲ ಅಲ್ಲೊಂಜಿ ತಿಂಕ. ಹ್ಞೂ ಹ್ಞೂ ದಾದ ಪುಲಿಯ ರಾಮ. ಹ್ಞೂ ಪುಲಿ ಉಂಡು ಅಡ್ಡುಂಡು ಅಲ್ಲ ಎಂಕ್ ಉಪ್ಪು ಬರ್ತೀನಿ ನೋಡಿ. ಹ್ಞೂ ಸೂಪರ್. ನಾವು ಇಲ್ಲ ಕೊಯ್ತಿ ಚೆಟ್ಟುಂಡ ಬೇ ಬಟ್ ಚೂರು ಮಲ್ಲ ಆಡಂದು ಅಂಚಿತ್ತೆ ಬೈ. ಹ್ಞೂ ಪೆರಡು ತುಳಿ எனக்கு கொஞ்சம் ಅಹಂಕಾರ ಎಂದು ಏತ್ ಸಲ ಪೋಪುಂಡಿ ಬರ ನಿಂದು ಕೊಡಪುಣ ಅಂತ ಏತ್ ಸಲ ಏತ್ ಸಲ ಒಂದು ಗೂಡುಗ್ ಬಾಯರ ಈತ್ ಬೇಗ ಕಾಪುದ ಬೆಲ್ಲೆ ಒಂದು ಕಾಪು ದೀದ್ ಕೊರ್ತಿಜ ಈ ಸಲ. ದಾಯಪಂಡ ಬೊರ್ಚಿಂದ ವರ ಉಂಡ ತಾಂಚದ ಅವು ಚೂರು ಮಲ್ಲ ಇಬುಕ ಕೊರ್ಕ ಕೊರ್ದ ಇಬುಕ ತೂಕ ಅಂತ ಸದ್ಯಕ್ಕೆ ಬೊರ್ಚಿ ಪಂಡದು ಇತ್ತಿನ ಅಂಚಂಬಾಲೇನು ಏತ್ ಒಂದು ಐಕ ಗೂಡ್ದಲ್ಲೇ ಪಾಯರ ನೀವು ಕೊಡ್ತಾನ ಮಾಡಿ ಬಡಿ ಕಪ್ಪುಂಡು. ಐಕೋಸ್ಕರ ಮುಲ್ಪ ತೊಂದರೆ ಗೂಡ್ದ ಪಾಯದು ಕುಲೋಂಡ್ರೆ ಕುಲೋಣ ಬುಕ್ಕ ದೊಡ್ಡ ಗೂಡ್ದ ಬಾಗಿಲು ಪಾಡ್ನೆ ದೊಡ್ಡ ಬಂಡಿ ಬೊರ್ಚೈಗೆ ಉಳ್ಳ ಕಾಪಾರ ನೀರು ಮುರ್ಕ ಅಡಿಗೆ ದೊಡ್ಡ 2 ಸಲ 3 ಸಲ ನೀರು ಮುರ್ಕತ್ತೇರೆ ಅಂಡ ಪೋಚೆ ಪಕ್ಕಡೆ ತುಲೆಂದು ಮೂಲೆ ಉಂಡು ಅವಳ ತುರೆ ನೀರು ಮುರ್ಕ ಮುರ್ಕದಂದು ಬೊಲ್ದು ಬೊತ್ತೆ ಬ್ರೌನ್ ಕಲರ್ ಅದು ಪೋತುಂಡು ಅತ್ತ ಪರಡ ಇಪ್ಪನು ಚೂರು ಜಾನಕಿ ಉಂಡು ಜಾನಕಿ ನಮಿದ್ದಿ ಅತ್ತ ಜಾನಕಿ ಉಂಡು ಜಾನಕೆತ್ತು ನಿಂಗೆ ಗೊತ್ತಾ. ಅವು ನನಗೆ ಕಿನ್ನಿ ಎಡ್ಡೆ ಮಜೆ ಉಂಡು ಮೂಜಿ ಕಲರ್ ಆಯ್ತಾ ಬೊಲ್ದು ಬೊಲ್ದು ಪೆರಡೆ ಆಯ್ತಪ್ಪೆ ಅಂಡ್ ಅವು ಮೂಜಿ ಉಂಟು ಅಂಚ ಸೇಮ್ ಒಂಜಿಂದು ಪಿರೊಂಜಿ ಪೂಂಜೆ ಅವು ಒಂಚೂರು ಪೆರಡೆಲ್ಲ ಕಂಡು ಪಿರೊಂಜಿ ತಪ್ಪ ಅವು ಮೂಜಿ ಐಕ ಕನ್ಫ್ಯೂಷನ್ ಓ ಅಪ್ಪ ಎಂದು ಗೊತ್ತಿದೆ. ಓ ಇಟ್ಟು ಒಟ್ಟಿಗೆ ಪುಣ ಆಯ್ತು ಹೋಗಿ ನಾವು ಕೊಡಪುಂಡು ಪಾಪ ಕೊಡ್ತಾ ಕೊಡ್ತಾ ಕಣ್ಣು ಗುಂಡಾತು ನಿಕ್ಲೆ ಬುಕ್ಕ ತೋರಿಸ್ಪಾವೆ ಪಾಪ ಎಲ್ಲ ಉಳ್ಳ ಮರ್ದು ಪಂಡಿಡಿತು ಗುಂಡಾತು ಕಣ್ಣು ಒಂಜಿ ಕಣ್ಣು ತೋಜೊಂದು ಹೆಚ್ಚಾಂಡೆ ನಿಕ್ಲೆ ಚೂರು ಪಡ್ತಾನೆ ತೋರಿಸ್ಪಾ ಅವು ತಿನ್ನೊಂದು ಅಂತೀರಿ ನೀವು ಈಗ ಖಾಲಿ ಒಂಜಿ ಕಣ್ಣು ಕರೆಕ್ಟ್ ತೋಜೊಂದಿತ್ತು ಸರಿ ಆಯ್ತು ನಾನು ಚೂರು ಅವು ಸರಿ ಅಂತೆ ಚೂರು ಕಣ್ಣು ಸರಿ ಆಯ್ತು ನಿಜ ಆಳು ತೋಜೊಂದಿಚ್ಚಾಂಡೆ ತಿಂಕ್ಲಿ ಬುಕ್ಕ ಪತ್ತ ಬೊಕ್ಕ ತಿಕ್ಕೊಂಡು ಅವೇನು ಪಾಪ ಓಳು ದೀರಿಚೆ ತಪ್ಪೆಲ್ಲಿಂಚನೆ ಕೊಡಪುಟ್ಟೇನಿ ಓಡೆ ಪೋತೆ ಕೋರ್ಲು ಪೂರ ತೋಜು ನಿಜತೆ. ಹ್ಞೂ ಹಾಂ ಅಂಚ ಮುಲ್ಪ ದಾತ್ರ ಬಣ್ಣ ಪೈಪಾಲ ಅದು ಇಡೀ ನೀರು ಎರ್ಕದು ಪೋತುಂಡು ಪಾಯರ ಜಾಗೆ ಇದ್ದಂದೆ ಅಂಚಿತ ಅವೇನು ಸರಿ ಮನ್ಪೋಡು ಅವು ನಾನು ವಂಶ ಮನೆಗೆ ರೂಮಿಲ್ ಪೂರ ಅದು ಪೋವು ಇತ್ತು ತುರಿ ನೀರು ಎರ್ಕದ ಅವು ಎಡ್ಡೆ ಸೆ ಎಡ್ಡೆನೆ ಹಾಪಿ ಸೆಕ್ಕ ನಮಗೆ ಕುಂಟ್ರ ನೀರು ಪೂರ ಅಂಚೆಪ್ಪುಂಡು ಇತ್ತ ಸರಿ ಮನ್ಪೋಡು ಮಣ್ಣು ಪಾಡ್ತು ಹೊರ ಮಂತಿತ್ತ ಅಂಡ ಅವು ಸಮಾನ ಆತಿಜಿ ಅವು ಮಣ್ಣು ಯಾರ್ದಿ ದೊಡ್ಡ ದೊಡ್ಡ ಮಣ್ಣಂತೀರಿ ಯಾರ್ದಿ ತಿಂದೆ ದೊಡ್ಡ ಬುಕ್ಕ ಅಲ್ಪ ಬೇರೆ ಪೋಪುಂಡು ಅಂಚ ಅದು ಗೊತ್ತಾಪ್ಚಿ ನಿಕ್ಲಿ ಒಂದು ಫಸ್ಟ್ ಬುಕ್ಕ ನಿಕ್ಲಿ ಗೊತ್ತಾಪ್ಚಿ ಪಾತ್ರೆ ಕೊಂಡು ಕುಂಟರ್ದು ನೀರು ಇಂಚ ಪೋದು ಇಂಚ ಎರ್ಕದು ಪೋತುಂಡು ಇಂಚ ಪೋಂತುಂಡು ಬುಕ್ಕ ಅಲ್ಪ ಸಮ ಸಾದಿ ಕೊರಿ ಅಲ್ಪದೆಲ್ಲ ಐತ ಬೇರುಂಡು ನೆತ್ತ ಐತ ಕಂಗದ ಅಂಚದವು ಪೋಂದಿಜವು ನಲ್ಲ ಮನ್ಪೊಡು ಇತ್ತುರೆ ಸರಿ ಮನ್ಪೊಡು ಜನ ನರಕಾಪುಂಡು ಇಂಚ ಇಂಚ ಜಿಂಜರ ಬಲ್ಲಿ ಐತ ನೀರು ಉಮ್ಮಿಲು ಪೂರ ಅದು ಬುಕ್ಕ ಸೀಕು ಸರಿ ಮನ್ಪುಗ ಗೂಡುದಲ್ಲಿ ಬಿಟ್ರೆ ನಮ್ಮೊಟ್ಟಿಗೆನೆ ಬರ್ಪುಡಿ ಜನ ಬರಾಟಿಗೆ ಬೋರ. ಹ್ಞೂ ಈ ಸೂಪತ್ತು ಚಿನ್ನು ತಾಯ ಪಂಡ ತುಲಿ ತೆತ್ತಿ ಬೇಪಾರೆ ಅವಳು ಒರ್ಂಬ ಒಕ್ಕಡೆ ದಾಯಿ ಗ್ಯಾಸ್ ವೇಸ್ಟ್ ಅನ್ಬಿಡೆ ಅಂದು ತುಲಿಗೆ ಎಂತ ಒರ್ಂಬ ಎತ್ತಿನ ನೆಟ್ ಈತೆ ಕೆಲವು ಪೋದಿತ್ತೆ ಓಮದ ಪುಗೆ ಅದು ಪೋಂಡು ಹೌದು ಓ ಚಿನ್ನ ಗೊತ್ತೊಂದು ಆಪತ್ತುಂಡು. ಹ್ಞೂ ಆಯ್ಪಲ್ಲಮ್ಮ. ಆಯ್ ಅಲ್ಲ. ಎಂಚಲ್ಲ ರೀ? ಓಕೆ ಕೆಂಜಿನ ಕರ್ಮ ಕಾರ್ವನೆ. ತುಲೆ ದೊಡ್ಡ ಗರ್ಪಣ ತುಂಬಿ ತಲೆ ಬೇರೆ ಸ್ಟಾರ್ಟ್ ಮಾಡ್ತೇವೆ ನಾನು ದೊಡ್ಡನೆ ಗರ್ಪೊಡಿತೆ they ಆ ದೊಡ್ಡ ತುಲೆ ದೊಡ್ಡ ತೆಲಿ ಪಂಡು ತುಲೆಗೆ ಅಲ್ಲಿ ಅಲ್ಲಿ ತುಜ್ಪಾಗೆ. ಅಕ್ಕ ಮುಲ್ಪ ಸಾದಿ ಮನ್ಪೊಲಿ ನೀರು ಪಾಯರೆ ಇರಕೊಂಜಿ ಬಜ್ಜೆ ಒಂಜಿ ಅಲ್ಲೆಲ್ಲಿತ್ತೆ ಮುಲ್ಪ ಮಣ್ಣು ಒಕ್ಕಣ ಒಂದು ಅಡಿಗೆ ಪೋಯಿ ಅವಳು ಎಂಕಲಿಗೆ ಒಕ್ಕದು ಪೆರುಗುಡಿನ ಕೊಟ್ಟು ತುಲೆಂದು ಮಣ್ಣು ಸಮಂಜಿ ಇಂದು ಆಪೆನ್ನ ಮೋರ್ನಿಂಗ್ ಹಾಂ ತುಲೆ ಚಟ್ಟಿಲುಂಡು ಪೋಯ್ ಯಬ್ಬಾ ಇದು ದಾದಿ ಹೆಂಚಿನ ಕೊಟ್ಟು ಅಡೆ ತುಲೆ ಪೂರ ಪೆರುಗುಡೇನೆ ಮಣ್ಣು ಮಂತು ದೀತಂಡೆ ನಮಗೆ ಭಾರಿ ಅಡೆ ಹೆಲ್ಪ್ ಮಂತದೆ ಪೆರುಗುಡೆ ಇದ್ರು ವಾಜೇಸಿ ಬಿಲಜ್ಜಿ ಅಂಚ ವಾಳ ಮಂತು ವಾಳ ಮುಲ್ತದೆಪ್ಪುಗ ಮುಲ್ಪದ ಒಂದು ಗಟ್ಟಿ ಅದು ಗೊತ್ತುಂಡು ಬರೊಂದು ತೆಪ್ಪರೆ ಒಂಜಿ ಜೇಸಿ ಮಣ್ಣು ಬೋಡ ಒಂಜಿ ಚಾರಂಟ ಈ ತಕ್ಕನ ಸರ ತಕ್ಕ ಬರೊಂದಿಲ್ಲ ಅಮ್ಮ ಎನ್ನ ಅಂಡ ಅಲ್ಪ ಅದಿರ್ತದೆ. ಹ್ಞೂ ಲಕ್ಕ ಯಾವ ಮುಲ್ಪ ಕಂಬಳ ಗೊಬ್ಬರ ಇದು ದಾದಿ ಏತ್ ನೀರು ನೆಟ್ಟು ನೀರು ಅವು ಹಾಕಿದ್ವಿ ಅದಕ್ಕೆ ಸತ್ಯ ಒಂಜಿ ಇಂದು ಲಾರಿನ ತರ್ಪಾಡವು ಆ ತುಂಡು ಯಪ್ಪ ಅವನಿಗೆ ಗರ್ತ ಗರ್ತ ಆ ಮಣ್ಣೆಲ್ಲ ಬರಂದಿಜ್ಜಿ ಆತು ಗಟ್ಟಿ ಅದು ಪೋತುಂಡು ಪೆರ್ಗುಡಿ ಒಕ್ಕುದು ನಡೆ ಗಟ್ಟಿ ಆಂಡ್ ಪೆರ್ಗುಡಿ ಪೆರ್ಗುಡಿ ನಡು ಮುಜ್ಜಿ ಸಾಂಕೊಡು ನಾನು ಮುಲ್ಪ ಉಂಟು ಹೆಲ್ಪ್ ಆಂಡಲ ಆಪುಂಡು. ಮಣ್ಣು ಗರ್ಪರ ಪೋದು ಕಂಗದ ದೈ ತಿಕ್ಕಂತುಲೆ ಪಕ್ಕದ ನಮ್ಮ ಸಾಂಕುಕ ತುಂದುಲ ಅಕ್ಕ ಮೆಲ್ಲದಪ್ಪಿಯ ಬೇರೆ ಬರೋಂಡ ಉಂದಾಯ್ತು ಜನ ಒಂಜಿ ದಾಲಿಚ್ಚು. ಈ ಬಾಗನ್ ಪೊಡ್ಚಿ ಕೈ ಟೊಪ್ಪಿಯ ಉಂತ ಮಣ್ಣು ಬತ್ತಂದ್ರೆ ಪೋದು ಒಂದೊಂಜಿ ತಿಕ್ಕಂಡೆ ಕಂಗದ ದೈ ಇಂದು ನಡ್ಕಣಮ್ಮ ದಾಯನೆ ಕೊಂಚ ನೀರು ಪೂರ ಪಾಡ್ದು ಸಾಂಕ ಬಲಿ ಪತ್ತೊಂದು ಪೋಯಿ ಇಂದೇ ತಿಕ್ಕಣತ್ತೆ ಒಂಜಿ ಇರಗ ಬಜ್ಜಿಗೆ ಆಪುಂಡು ಮಲ್ಲ ಬುಕ್ಕ ಇಂದೇ ದೊಡ್ಡ ಕ್ಯಾರೇಜ್ ಮುಲ್ಪ ಬಜ್ಜೆ ಆಯನೆ ಬೆಜ್ಜು ಜೇರು ಅರೆ ಗಾತು ಡಿಮ್ಯಾಂಡ್ ಉಂಡು ನೆಟ್ ಬಜ್ಜೆ ಆಯನ ಒಂದು ಬಜ್ಜೆ ವರ್ಷ ಆವತ್ತೆ ದಾಯಿ ಏತ್ ವರ್ಷ ಬೋಡ್ನಿಕ್ ರಡ್ಡು ರಡ್ಡು ವರ್ಷಗ್ ಮಲ್ಲ ನಾಟ ನಡ್ಕ ಆಯ್ನತ ಮಣ್ಣು ಮಾಡಿ ಅಣ್ಣ ತುಲಿ ಈತ ನೀರುಂಡು ಐಕ್ ಮಣ್ಣು ಇಜ್ಜಿ ನನ್ನ ಮಣ್ಣು ಕಂತ ಪಾಡೋಡಾವು ಒಂಚೂರು ಸಾದಿ ಬಿಡ್ದು ಕೊರಿಯ ಬೊಕ್ಕ ಮುಲ್ಪ ಒಂಚೂರು ಪೈಪ್ ಪಾಡ್ದಾಡಿ ಬಿಟ್ಟು ಗುಡಿಯೆ ತಿದುಲೆಗೆ ಪೊತ್ತೊಂದುಂಡು ಬೆಯ್ತಿಜಿ ಕೊಜ್ಜೊಂದುಂಡು ಅವು ತೆತ್ತಿ ಬೇರಂ ತುಲೆ ಇಟ್ಟೆ ತೆಡ್ಡೆ ಪೊತ್ತದಿರು ಐಸಿ ಲಾಗ್ ನೆಂಡೆ ಮಂತೊಂದುಲ್ಲೆ ಅಂಚಿ ತೆತ್ತಿ ಬೈತಿ ಬೊಕ್ಕ ತೆತ್ತಿ ಬೊಕ್ಕ ಚಾಪುರ ಪರ್ಪುಂಡು ಅಲ್ಪ ಮಣ್ಣು ಒಕ್ಕದೆ ಬಚ್ಚಿನ ಪೊಕ ಅಲ್ಪ ಒಕ್ಕುದೇನೆ ಹೆಂಡಿ ಮಣ್ಣು ಮಂಚೊಂದು ಬತ್ತೆ ಆ ಬುಕ್ಕದಾದ ಪಂಡ ಇತ್ತೆ ಉರ್ವ ಮಾರಿಗುಡಿ ಇಂದು ಬ್ರಹ್ಮ ಕಲಸದೆ ಯಪ್ಪ ಎಲ್ಲ 15ಕ್ಕೆ ಬ್ರಹ್ಮ ಕಲಶ ಬುಕ್ಕ ಜಾತ್ರೆ ಪುರ ಉಂಡು ನಿಕ್ಲು ಬರಂಡು ಇಂಕ ಬರಂಡು ಈ ವಾರಡು ಮೇನ ಪೋವೋಡು ಅಂಚಿತ್ತೆ ಏರಣ ಗುರ್ತು ಸಬ್ಸ್ಕ್ರೈಬ್ ಅಂತ ಕಡ ಪಾತಿರ್ಲಿ. ಅಂಚನೆ ಮಸ್ತ್ ಜನ ತಿಕ್ಕದಿತ್ತೆರ್ ಎಂಕ್ ಪಂಡ್ರೆ ನೆನಪಿಜ್ಜಿ. ಯಾನ್ ಕ್ಯಾಟ್ರಿಂಗ್ ಉಪ್ಪುನಗ ಮಸ್ತ್ ಜನ ತಿಕ್ಕುದೇರ್ ಎಂಕ್, ಮಸ್ತ್ ಜನ ಬತ್ತು ಪಾತೆರ್ದೆರ್. ಆನಿ ಅಪ್ಪಗ ಲಾಗ್ ಮನ್ಪೆರೆ ಆತಿಜಿ, ಬೇಲೆ ಲಾಗ್ ಮನ್ಪೆರೆ ಆಪುಜತ. ಅಂಚ ಮಾತೆರೆಗ್ಲ thanks ಬತ್ತು ಪಾತೆರಿಕ್. ಬೊಕ ಮಸ್ತ್ ಖುಷಿ ಆಂಡ್ ಅಕ್ಲ ಪಾತೆರ್ದು. ಅಕ್ಲ ಬತ್ತು ಪಾತೆರ್ ಗುರ್ತಿತ್ತು ಪಂಡ ಎಂಕ್ ಗೊತ್ತಿಜ್ಜಿ. ಯಾನ್ ಬೇಲೆ ಉಪ್ಪುನಗ ಅಕ್ಲ ಬತ್ತು ಪಂಡಂತೇರಿ ಯಾನ್ ಇರ್ನ ಸಬ್ಸ್ಕ್ರೈಬ್ ಅಂಚಿಚ್ಚ ಪರ ಎಂಕ್ ಮಸ್ತ್ ಖುಷಿ ಆಂಡ್. ಅಕ್ಲ thanks. ಅಂಚ ಚಾಲೆಂಜ್ಲ ತಿಕ್ಕಲ ಬತ್ತದು ಪಾತೆರ್ಲೆ ಎಲ್ಲ ಪಾತೆರ್ವೆ. ಅಂಚನೆ ಇತ್ತೆ ಈ ಲಾಗ್ ಎಂಡ್ ಮತ್ತಲ್ಲ. ಬೊಕ ದಾದ ಪಂಡ ನಿಕ್ಲೆ ಕಿನ್ನಿನ್ ತೋಜ್ಪೆರೆ ಆಯ್ಜಿ, ಅವು ಅಲ್ಪ ತಿಕ್ಕೊಂದಿಜ್ಜಿ, ಅವು ಅಂಚುಂಡು. ನಿಕ್ಲೆಗ್ ಎಲ್ಲೆ ಮಿನಿ ಗೂಡುಗ್ ಪೋನಗ. ಅಂಚನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಂಡ please subscribe, like, share. Bye.